తెత్తిడు దాల వేస్టేజ్ సర్ది లాస్ ఇచ్చి కొట్టినకి సీటుది పడడం లేదు ಎಲ್ಲಿ ಫ್ರೈ ಈಗ ಎಲ್ಲಿ ಫ್ರೈ ಮಾಡ್ತಾರೆ ನಡಿಸ್ಕೋ ಎಂತದ ಮೇಗ ಡಾಕ್ಟರ್ ಹಾಕೋರು ಟ್ಯಾಟಾ ಹಾಕುದಿಲ್ಲವ ಎಂದು ಪೆತ್ತಾರು ಹಾಕ್ವಾ ಎಲ್ಲ ಕಂದಾರ. ಹಾಯ್ ಮಾತಾಡಗ್ಲ ವೆಲ್ಕಮ್ ಟು ದ ಚಾನಲ್ ಡ್ರೀಮ್ ಬ್ಲಾಗ್ಸ್ ಕುಡ್ಲ. ಇನ್ನಿಂತ ವಿಡಿಯೋಡು ಏನ ಮಾಮಿ ಬೈದಾರೆ ಹರೆಕಲ್ಲಾಡ್ದು ಮಾಮಿ ಮಾಮು ಫುಲ್ ಫ್ಯಾಮಿಲಿ ಬೈದಾರೆ ಅಂಚನೆ ಮಲ್ಲ ಮಾಮಿಲ ಬೈದಾರೆ. ಸೊ ಎಲ್ಲೆ ಮಾಮಿ ದಾದ ಮನೊಂದು ಪಂಡಾರ ತೆತ್ತಿಡೊಂಜಿ ಉಪ್ಪುಕಾರಿ ಮಲ್ಪೇರಿಗೆ. ಸೊ ಏರು ತಿಂತರ ಇಜ್ಜರನ್ನು ಗೊತ್ತಜ್ಜಿ ಬಟ್ ತಾರಾಯಿ ಮತ ಪಾಡ್ದು ನೂಡಲ್ಸ್ಗೆ ತಾರಾಯಿ ಪಾಡ್ಲಕ ತೆತ್ತಿಗೆ ತಾರಾಯಿ ಪಾಡ್ದು ಮಲ್ತೊಂದುಲ್ಲೇರು. ಸ್ಪೆಷಲ್ ಉಪ್ಪು ಅವು ಎಂಚ ಮಲ್ಪೇರು ದಾದ ಮಾತ ಐಕ್ ಇಂಗ್ರೀಡಿಯೆಂಟ್ಸ್ ಪಾಡ್ವೇರೆ ಎಂಚ ಟೇಸ್ಟ್ ಆಪಡು ನಾನು ಪರೋದಿಲ್ಲ. ಸೊ ಏರ್ ಮಾತ್ರ ನಲ್ಲ ಸಬ್ಸ್ಕ್ರೈಬ್ ಆಗ್ತಿದ್ದಾರೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಬೆಲ್ ಬಟನ್ ಪ್ರೆಸ್ ಮಲ್ಪ್ಲೆ. ಸೊ ಮಾತಾಡ್ಲ ಲೈಕ್ ಶೇರ್ ಅಂಡ್ ಸೊ ಇನ್ನಿತ ವಿಡಿಯೋ ಸ್ಟಾರ್ಟ್ ಮಲ್ಪೆ. ಲಾಸ್ಟ್ ಟೈಮ್ ವಿಡಿಯೋಡು ಡಿಸ್ಕೋದ ಮಸಾಲದ ಬಂತಜಿ ಬಟ್ ಈ ಸರ್ತಿ ಮಾಮಿನ ಒಂಜಿ ತೆತ್ತಿ ಉಪ್ಪು ಕರಿ ಒಂದುಂಡಿಗೆ ಅದನ್ನ ಪಾಡೋದಿಲ್ಲ ಮಾತ. ಫಸ್ಟ್ ಮಾತ ಬನ್ನಿ ಫಸ್ಟ್ ಗ್ಯಾಸ್ ಬತ್ತಾವಡಿ ಫಸ್ಟ್ ಗ್ಯಾಸ್ ಬೊಕ್ಕ ತಾರದೆಣ್ಣೆ ನೆಕ್ಸ್ಟ್ ನೆಕ್ಸ್ಟ್ పాడొందులేదు అయితే చోటు చెప్పు కదా ఫ్రై ఆపదు చోలి టేస్ట్ వస్తుంది మక్క ఫ్రై బొక్క ನರಬಳ್ಳದ ತೋಲಿ ಬೆಳ್ಳುಳ್ಳಿ ನೀಟೇರು ಐತೆ ಅದನ್ನ ಪಾಡ್ರೆ ದಾಸೆಮಿ ತೆತ್ತಿ ಪಾಡ್ರ ಉಂಡ ಈಗ ಒಗ್ಗರಣೆ ಸೊಪ್ಪು ಸೊ ನೆಕ್ಸ್ಟ್ ಪಾಡೊಂದುಲ್ಲೇರು ಮಂಜಲ್ ಕಲರ್ದ ಪೊಡಿ ಅತ್ತೆ ಮಂಜಲ್ದ ಪೊಡಿ ಅದನ್ನ ಡ್ರೆಸ್ಲ ಮಂಜಲ್ ಕಡಿಪುಲ ಮಂಜಲ್ ಹಾಕುದು ಅవి ಮೂಲ್ತುಲೆ ಮತ್ತೆ ನೆಕ್ಸ್ಟ್ ದಾದ ಪಾಡ್ರ ತಾರ ಇಡೀ ತಾರಾಯ ಪೆರೆದ ತಾರಾಯ ಪೆರೆದಿನ ಅದು ಇಡೀ ತಾರಾಯ ಪಾಡೊಚ್ಚಿ ತಾರಾಯ ಪಾಡಿಯರು ಮಂಜಲ್ದ ಪೊಡಿ ಪಾಡಿಯರು ಮಾಮಿ ತಾರಾಯ ಪೆರೆದ ಪೆರೆದು ಕೊರೊಂದುಲ್ಲೇರು ಉಪ್ಪು ರುಚಿಗೆ ತಕ್ಕಷ್ಟು ಉಪ್ಪು ರೇಟ್ ಕಮ್ಮಿಯಿಂದ ಜಾಸ್ತಿ ಮಾಡೊಚ್ಚಿ ಮುಂಚಿದ ಪೊಡಿ ಉಂಡು ಇದು ಮುಂಚಿದ ಪೊಡಿ ಕಮ್ಮಿದ ಇಮೇಟ್ ಎಲ್ಲಿಗೆ ಕೊಟ್ಟಿಗೆ ಒಂದುಂಡು ಮಲ್ಲದೊಂದು ಉಳಿದಿದ್ದೇವೆ. ಇದು ನಮ್ಮ ಅಮ್ಮಮ್ಮನ ಕೊಟ್ಟಿಗೆ ದೊಡ್ಡನ ಬೆಳ್ತೆರದ ಕೊಟ್ಟಿಗೆ ಮಲ್ತಿನಿ ಮಾತ್ರ ಅಮ್ಮಮ್ಮ ಇಮೇಟ್ ಪಿಂಕ್ ಉಲ್ಲಲು ಬಾರಿ ಬೇಜಾರಡು ಈ ಮೇಟ್ ಬಣ್ಣಗ ದಿಕ್ಕು ನಮ್ಮ ಮೇಘ ಪುಂಡಿಡುಲ್ಲಲು ಕೆನ್ನ ಪನ್ಪಲ್ಲು ಕಾಲೇಜ್ ದಾಂದು ಏರೇ ಗೊತ್ತು ಪೊಣ್ಣೆಲ್ಲ ಮೊಬೈಲ್ ಚೆಕ್ ಮಾಡ್ತಾರೆ ಒಳ್ಳೆ ಆತ ಪಪ್ಪ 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 ಅಡಿಮೇಲೆ ಆಗ್ತಾರೆ ಜ್ವರದ ಮೂರು ದಿನ ಆಯ್ತಾ ಇಲ್ಲಿ ಒಂಚೂರು ಕಮ್ಮಿ ಉಂಟು ಚಾರ್ಲು ನರ್ದಿನ ಇಲ್ಲೊಂದು ಚಿಕನ್ ಇಜ್ಜೆ ಅಂತೆ ದಾಲ ತಿಂತಜೆ ಇಲ್ಲಿ ದಾನ ಒಂಚೂರು ಚಿಕನ್ ಕಂತ ಈಗ ತಿಂತೆ. ಸೊ ಮುಂಚಿದ ಪೊಡಿ ಮಾತ ಪಾಡ್ದು ಆತಂಡು ನೆಕ್ಸ್ಟ್ ತೆತ್ತಿನ ದರ್ತದ ಪಾಡೋಡು ತೆತ್ತಿ ಪಾಡೊಂದಿಲ್ಲ ಲೈಕ್ 7 ತೆತ್ತಿಯಾ ಕೋರಿದ ತೆತ್ತಿ 7 ಉದಯಂ ಬರ್ಪೇಟ್ ಬಂತೇರು ಕೊಡೆದ ನಿಕಲ್ ತೂದುಪ್ಪೋಡು ಟ್ರ್ಯಾಕ್ ದ ರಿಕ್ಷಾದಾರು
ಸಿರಪ್ ಫ್ರೀಜ್ ಅಡದಾಯ್ದಿನಿ ಅವು ಕೋಲ್ಡ್ ಆಯ್ರ ಬಂತೀನಿ ಅತೈ ಫ್ರೀಜ್ ಅವು ಫುಲ್ ಫ್ರಿಡ್ಜ್ ಹೆಂಗೆ ತೋಚಿದ್ದೀನಿ ಏನ್ ನಾ ಹೈಟ್ ಅವು ತಿಕ್ಕಳು ಅಂತ ಫ್ರಿಜ್ ಆಡ್ದಿವಿ ಸೊ ಕೋಡೆ ಬಾಲದ ಸಿರಪ್ ಇತ್ತಂಡು ಅವೆ ನಾನು ಫ್ರಿಜ್ದ ಬದಲು ಫ್ರಿಜ್ ಆಡ್ದಿತ್ತೆ ಇನಿ ಮೇನ ಗುರ್ತೊಪ್ಪು ನಿಕ್ಲಿಗೆ ಪಪ್ಪು ಆಂಟಿ ನಮ್ಮ ಟ್ರ್ಯಾಕ್ ರೈಡರ್ ಉದಯಂನ ಮಿಸ್ಸಸ್ ತೆತ್ತಿಡ್ದು ಆಲ ವೇಸ್ಟೇಜ್ ಸದ್ಯ ಲಾಸ್ ಇಜ್ಜಿ ಕೊಡ್ತಿರೇಕ್ ಸಿಗ್ತದ ಪಡೋದು ಆ ತೆತ್ತಿನ ಮಿನಿ ಕೋರಿ ಇತ್ತನೆ ಎಂದು ಸೊ ಇಂದು ತೂವಲಿ ನಿಗಲು ತೆತ್ತಿ ಉಪ್ಪು ಕರಿ ಪಪ್ಪು ಆಂಟಿ ಸ್ಪೆಷಲ್ ಗ್ಯಾಸ್ ಪೊತ್ತೊಂದುಂಡ ತಿರ್ಗಾಲಿ ಅಲ್ಲೇ ಗ್ಯಾಸ್ ಮಲ್ಲಾಂಡ್ ಗುಲಾಬಿದ ದೈಕ ಪಾಡ್ಲಿ ತೆತ್ತಿನ ಗುಲಾಬಿದ ದೈಕ ಪಾಡೊಂದುಲ್ಲ ಓಡು ಅಯ್ಯ ಮುಲ್ದುಲೆ ಸೊ ಇನ್ನೇನು ಪಕ್ಕದ ಕಲಾಡ ಎಲ್ಲ ಉಂಟವೇನು ಅದಕ್ಕೆ ಗಟ್ಟಿ ಹಾಕೊಂಡ ಸೊ ಗಟ್ಟಿ ನಲ್ಲ ಒಂಚೂರು ಟೈಮ್ ತೊಂದು ಮೂಲೊಂಜಿ ಲೈಟ್ ಕ್ರಾಸಿಂಗ್ ಅವನುಂಡು ನಮ್ಮ ಶ್ರೀಯ ಬೇಬಿ ಒಂಚೂರು ಜ್ವರ ಕಮ್ಮಿ ಆಗ್ತಾನೆ ನೀ ಜ್ವರ ಕಮ್ಮಿ ಆಗ್ತಾನೆ ಅನ್ಸದು ನೀವು ಉರುವ ಉಂಟು ಬಟ್ ಅಲ್ಲಿ ನೀನು ಬಿಡ್ದು ಹೋಗ್ಪ ಅಲ್ಲಿ ಬಂತಲ್ಲ ಆಲ್ರೆಡಿ ಟಾಯ್ಸ್ ಕಂಡ್ರೆ ಹಾ ಬಾಪು ಕನಕ ಓ ಮಾತಾಡು ಟಾಯ್ಸ್ ಇದೆ ಓಕೆ ಇಲ್ಲೇ ಬಸ್ ಬೇತಾ ಬಟರ್ಫ್ಲೈ ಡಾಲ್ ತಿರ್ಗುಳ ಎಲ್ಸ ಬದಮ ಗುಳಿಸಲಾಗಿದ್ದು ಬಾರಿ ಪೂರ ಅಡಿಟ್ ಬಟ ಪೂಲುದು ಅವ್ಬೋದು ಜೆಸಿಪಿ ಮಂದದ ಕೊಪ್ಪುನ ಸೊ ನಮ್ಮೊಂಜಿ ಮೂಲೆ ಎಲ್ಲಿ ಅರ್ಥ ಮೂವತ್ತು ಪಾಡೋಡಲ್ಲ ಶ್ರೀಯಾಗ JCB ಬೋರ್ಡ್ ಬಕ್ಕ ಟಿಪ್ಪರ್ ಬೋಡ್ಚಾ ಟಿಪ್ಪರ್ಲ ಬೋದು ಬುಕ ಜೈಕಿನ್ ತಕಲ ಗಾಡಿ ಜೈನ್ ದಕ್ಲನಾ ಬೇರೆ ಜೈನ್ ಅಪ್ಪಿಯೇ ಸರಿ ತೆತ್ತಿ ರಫ ಒಂದು ಬರ್ತದೆ ಮತ್ತು ಮುದ್ದೆ ಆಗ್ತದೆ ಅವು ಇನ್ನು ಸರಿ ಇದೆಯೇ ಕೈಲಿ ಸರಿ ಜರ ನೀನು ಬರಲಿ ಟಾಪಿಗೆ ಬರಲಿ ಟಾಪಿ ಬರಲಿ ಟಾಪಿ ಕೊತ್ತಂಬರಿ ಸೊಪ್ಪು ದೆಕ್ಕದ ಬಾಡ್ಲೆ ಮಾತ್ರ ಇದಕ್ಕೆ ದಾದ ಮಾತಾಡು ತೆತ್ತಿ ಎಣ್ಣೆ ತಾರಾಯಿ ಖಾಲಿ ಪಾಡ್ನು ಕಲಪುನ ಅದೇ ಸೊ ನಾನು ಲಾಸ್ಟ್ ಟೈಮ್ ಅವರ ತಿಂದಿತ್ತೆ ಈ ಸರ್ತಿ ತೂಕ ಎಂಚಾಪುಣದು ನನ್ನ ಮಾಮ್ ಬರ್ಪಿನ ಮುಟ್ಟ ವೇಟ್ ಮಲ್ಪರುಂಡು ಬಕ್ಕ ನಂಗೆ ಉರ್ವ ಟೆಂಪಲ್ ಪೋಯರುಂಡು ಇನಿ ಉರ್ವದ ಜಾತ್ರೆ ಲಾಸ್ಟ್ ದಿನ ಅಲ್ಲ ಗ್ಯಾಸ್ ತೆಕ್ಕಾಯ್ರೆ ತೋಳಿ ತೆತ್ತಿ ಉಪ್ಪು ಕರಿ ಅಮ್ಮನ ಕನ್ನಡಕ ಬೈದ ನಾಡ ಕೊತ್ತಂಬರಿ ಸೊಪ್ಪು ಪುರಿ ಉಂಡ ಇಜ್ಜ ಗೊತ್ತುಜ್ಜಿ ಇದು ಕಟ್ ಮಲ್ತೆಂತ ಹೋಗಿ ಬಸಳೆ ಕಟ್ ಮಲ್ತಿಲ್ಲ ಕಾತ ಎಂಚಿನ ಅವು ಬಸಳೆ ಇದ್ದಾವೆ ಎಲ್ಲಿ ಬಸಳೆ ಕಟ್ ಮಾಡ್ತೀರಿ ಸೊ ನಮ್ಮ ಶೆಫ್ ಬರ್ತೇರಿ ಅದಕ್ಕೆ ಮೋಣೆ ದೋಷ ಬೇರೆ ಬೇಜಾರಿಗೆ ಕತ್ತೇರಿ ಅಮ್ಮಗ ಆಯ್ಜಿ ಕಟ್ ಮಲ್ಪಾರೆ ಮೇರೆ ಕತ್ತೇರಿ ಕಟ್ ಮಲ್ತೊಂದು ಇರೆ ಕತ್ತೇರ್ನ ಯಾರನ್ನ ವಸಂತ ದೊಡ್ಡನ ಹಿಂಡಿ ಇತ್ತೀನಿ ಬೀಡಿ ಕಟ್ ಮಲ್ಪನ ಬೀಡಿದ ಇರೆ ಕತ್ತೇರ್ನ
ಲೆಪ್ಪಾಡಿದ್ರೆ ಬಸಳೆ ತುಂಡು ಏತೈತೆ ಮಲ್ಲ ಉಂಡು ತೋಲಿ ಅಂಗಡಿ ಕಸ್ಟಮರ್ அந்த ஆர்டருக்கா கேட்ரிங்கா ಅಂಡ್ ಫೈನಲಿ ಡನ್ಗೆ ಒಂಜಿ 50 ಜನ ಕ್ಯಾಟ್ರಿಂಗ್ ಮೇರೆ ವಯಸ್ಸು ಇದು ಡೋರ್ ಡೆಲಿವರಿ ಉಂಟಾ ಬೇರೆ ಸ್ವಲ್ಪ ಪೂರ ಐಟಮ್ಲ ಮಲ್ಪೇರಿಗೆ ಚಿಕನ್ ನಾನ್ ವೆಜ್ ಮಾತ ವೆಜ್ ನಾನ್ ವೆಜ್ ಬಿರಿಯಾನಿ ಮಾತ ಮಲ್ಪೇರು ಓ ವೆಜ್ ಗೊತ್ತಿಜಿಗೆ ನಾನ್ ವೆಜ್ ಮಾತ ಮಲ್ಪೇರು ಸೊ ನನ್ನ ಮೇರ್ನೊಂಜಿ ಅಸಿಸ್ಟೆಂಟ್ ಕುಕ್ಕುಲ್ಲೇರು ಮೇರೆ ಅಸಿಸ್ಟೆಂಟ್ ಕುಕ್ಕು ಲಾಸ್ಟ್ ಟೈಮ್ ಸ್ಕೂಲ್ ಅದನ್ನ ಪ್ರಾಜೆಕ್ಟ್ಗೆ ಪ್ಯಾಕೆಟ್ ಕಟ್ ಮಲ್ತಿದ್ದೇನೆ ಬಟ್ ಫ್ರೆಶ್ ಕ್ರೀಮ್ ಪಾರ್ದಿನ ವಿದೌಟ್ ಫೈರ್ ಫುಡ್ ಮಲ್ಪೇರಿಗೆ ಮಗ ಕೇಕ್ ಲ ಮಲ್ಪೇರು ಅದ ಮೇಘ ಓ ಮತ್ತೆ ಕೇಕ್ ಮಲ್ಪಾಯ ಮ್ಯಾಗಿ ಮೇಘಾ ಅಲಿಯಸ್ ಮ್ಯಾಗಿ ಫೈನಲಿ ಟೇಸ್ಟ್ ಬತ್ತನ ಮಾತ್ರ ಬತ್ತಿನ ಕ್ವಾಂಟಿಟಿ ಒಂಚೂರು ಕಮ್ಮಿ ಅಂಡ್ ಉಂಡದಲ್ಲ ಬೈಯಾಗ ಕುಲ್ಲರ ನಮ್ನೆ ಪಾತೆರ್ನಾರು ಪಾತೆರ್ನಾರು ನಮ್ನೆ ನಿಂಗುವೆರಿಂದು ಅಲ್ಲಿ ಉಪ್ಪು ಸರಿ ಆಯ್ತು ಅರೆ ಉಪ್ಪುದ ಟೇಸ್ಟ್ ಗೊತ್ತಾಗ್ಜಿ ಇದು ಸಪ್ಪೆ ಪಾಡ್ಕೊಂಡು ಅಲ್ಲಿ ತಿಂತೇವೆ ಉಪ್ಪು ಜಾಸ್ತಿ ಅನ್ನ ಮಾತ್ರ ಅರಬ ಇಪ್ಪು ಪ್ಲೇಟ್ ಬೋರ್ಡು ಪ್ಲೇಟ್ ಕಜಿ ಪಾತಂಡು ಎಟ್ಟಿದ ಬಡಿ ಚಟ್ನಿ ಲೆಕ್ಕ ಆತಂಡು ಎಂಚತ್ತನು ಮಾಮಿ ಕಜಿಪು ಬೇಜಾರಾದ ಬಲ್ಲಿಂದ ಬಂದ ಮೂಲು ಇನ್ನತ ಕೆರೆತಿ ಸೈಡ್ ಕೋಟಿಂಗ್ ಲ ಹೋತಂಡು ತೆತ್ತಿ ಕೆರೆತಿನ ಪನೋ ಎಲ್ಲ ತೂದಿತ್ತಾಡ ಪನೋಲಿ ಒಲ್ಲ ನಿಕ್ಲ ಶಾಪ್ ಇತ್ತಿನ 1 ರೂಪಾಯಿದ ವೇಸ್ಟ್ ಆವಂದು ಕ್ಯಾಟ್ರಿಂಗ್ಲ ಮಲ್ಪೇರಿಗೆ ಕಮ್ಮಿ ಬಜಾರ್ದಾರ ಎಂಚ ಮೇಘ ಖಜಿಪು ಅಮ್ಮಗೆ ಬೇಜಾರ ಬಲ್ಲಿಂದ ಶೋಕಾತನ ಮಂಡಲೆ ಇನ್ನ ಪಪ್ಪ ಕಾಲ್ ಮಲ್ಪಿ ಕಾಲು ಗಂಟೆ ಬರ್ಪೆ ಅಂತೇಳಿ ನಂಗೆ ಸೈಲೆಂಟ್ ವಿಡಿಯೋ ಇದ್ರೆ ಮಾತ್ರ ಪಾತ್ರ ವಿಚಾರ ಹಳೆ ಬತ್ತಲ್ ನಮ್ಮ ದರ್ಶನೆ ಹಾಯ್ ದರ್ಶನ ನಾದೆ ಹಾಯ್ ದರ್ಶನ ನಮ್ಮೈತೆ ತುಷಾರ್ ನಡೆ ಬತ್ತ ಆಂಡ ತುಷಾರ್ ಮೂಡೆ ಆಂಡ ಮೂಡೆ ಅಂತ ತಿಂದಿಲ್ಲ ಆತನಿಗೆ ಅವ ಎಲ್ಲೇ ಫ್ರೈ ಈಗ ಎಲ್ಲೇ ಫ್ರೈ ಮಾಡ್ತಾರೆ ಡಿಸ್ಕೋ ಎಲ್ಲ ಹಾಸ್ಕರ್ ಫ್ರೈ ಉಂಡಿಗೆ ತುಷಾರ್ ಅಬಿಕ್ ಜಗೋಮಲ್ಲಿ ಚಾರ್ಲಿ ತಾರೆ ಪೇರೆ ಹೊಂದಲ್ಲೇ ಚಾರ್ಲಿ ದಾದವೇ ತಾರೆ ಬೇರೆ ಪುರ ಏರಾಗಲ ತಾರೆ ಬೇರೆ ಇತ್ತನ ಮೂಲಕ ನೋಲಿ ಬೇಗ ಓದನದುಂಡಾಗ ಮಾಮಿಗೆ ಎಲ್ಲ ಎಕ್ಸಾಮ್ ಅಲ್ಲ ಎಲ್ಲೆಡ್ದು ಕಾಲೇಜ್ ರೀಓಪನ್ ಫಸ್ಟ್ ಇಯರ್ ಪಾಸ್ ಆದ್ರೆ ಐತ ಸೆಕೆಂಡ್ ಇಯರ್ ನಾನು ಒಂಜಿ ಏತು ನಾನು ಒಂಜಿ ವರ್ಷ ಉಂಟಾ ಬೇಕಾ MBA 2 ವರ್ಷನಾ ಈಗ ಗೊತ್ತಿದ್ದೆ ನಾ ಡಿಗ್ರಿ 3 ವರ್ಷ ಇತ್ತು ರಿಸಲ್ಟ್ ನಲ್ಲ ಕಾಡ್ಬಿಡ್ತೀವಿ ಬಾರಿ ಬಂಗಾಡ ಬರೀತೀನಿ ಮುರಾಡಿ ಸೊ ನೆಕ್ಸ್ಟ್ ಉಡುಪಿ ಕಾಡ್ಬಿಡುವರಿಗೆ ಅಬ್ರಾಡ್ ನಾನು ಪಿದೆ ಊರು ಪಂಡ ಉಡುಪಿ ಪಿದೆ ಹಾಕೊಂಡ ಮುಟ್ಪಾಡದು ಸೊ ಔಟ್ ಆಫ್ ಕಂಟ್ರಿ ಸೊ ಒಳ್ಳೆ ವೇಕೆನ್ಸಿ ಇತ್ತಿನ ಪಲ್ಲೆ ನನ್ನ ಸೊ ಡಾಕ್ಟರ್ ಮೇಘಾ ಒಂದುಲ್ಲ PhD ಮಲ್ತೊಂದುಲ್ಲ ಅಲ್ಲಿಗೆ ಮುಸುಲ್ಟೋಡು ಒಂಚೂರು ಡಾಕ್ಟರ್ನ ಕಲೆ ಉಂಡು ಕೈಟುಲ ಕಲೆ ಉಂಡು ಹೌದಾದೆ ಮೇಘ ಕೈಟ್ ಎನ್ನದ್ದು ಹೋಲಿ ಕಮ್ಮಿದ ಟ್ಯಾಟು ಮಾಡ್ದಲು ಚಾಕ್ಲೇಟ್ದ ಟ್ಯಾಟು
ನಮ್ಮ ಶ್ರೀಯರೊಟ್ಟಿಗೆ ಸೇರ್ದು ಎಂತದ ಮೇಗ ಡಾಕ್ಟರ್ ಹಾಕೋರು ಟ್ಯಾಟ್ ಹಾಕುದಿಲ್ಲವ ಇದತ್ತು ಒಲಿ ಕಮ್ಮಿದ ಟ್ಯಾಟು 1 ರೂಪಾಯಿದ ಎಂದು ಪೆತ್ತ ಡಾಕ್ಟ್ರಾ ಸೊ ಅಲ್ಲಿ ಪೆತ್ತದ ಡಾಕ್ಟರ್ಗೆ ಜಗುವಂದು ಒಲಿ ಕುಲ್ದೇರಿ ಇನ್ನಿಂದ ಹಾಲೆಜ್ಜಿಗೆ ಇನ್ನಿಂತ ಬೇತೇನೆ ಊರೋ ಮ್ಯಾರೇಜ ಎಲ್ಲೇ പോകുന്നില്ലേರು ഞങ്ങളിത്ത ಒಂಜಿ ಮೇರ್ ಬರ್ರೆ ಉದಯಂ ಬರ್ರೆ ಕಾತೊಂದಿಲ್ಲ ಒಟ್ಟಿಗೆ പോയി ಆಫ್ ರೋಡ್ದ ರಿಕ್ಷಾ ಬತ್ತನು ಗಂಟೆ 1/4 ಗಂಟೆ ಪಂಡ ಗಂಟೆ 1.5 ಗಂಟೆ ಆತಂಡು ತಲ ಕಂದಾರ ದಲ ಕಂದಿಜರಿಗೆ ಕಲ್ದು ಓಡು ನಾ ರಿಕ್ಷಾಗೆ ರಿಕ್ಷಾದ ಸಮಸ್ಯೆ ಎಂದು ಹ್ಯಾಂಡ್ ಬ್ರೇಕ್ ತೆಗೆದೇರು ಬೊಂಜಿ ಕಲ್ಲು ಇದೆ ಮೂಜಿ ಚಕ್ರನ ಯಾವತ್ತ ಒಂಜಿ ಅದನ್ನ ಕಂದೇರು ಡಿಕ್ಕಿರುಂಡು ರಡ್ಡು ನುರ್ಗೆ ಮೂಜಿ ನುರ್ಗೆ ಪರ್ಂದು ತೆತ್ತಿ ಕಂದೇರು ಕೋರಿದ ತಿರ್ತಲೇರು ಸೊ ಉದಯ ಮಿತ್ತೆ ಬತ್ತಿನ ಹತ್ರ ಇದಿತ್ತ ವ್ಲಾಗ್ನ ಇಡೀಗೆ ಎಂಡ್ ಮಲ್ತೊಂದುಲ್ಲೆ ಅದೇ ಪಂಡ ಇನಿ ನಮ್ಮ ನೆಕ್ಸ್ಟ್ ಉರುವೋಪಾಯರುಂಡು ಸೊ ನೆಕ್ಸ್ಟ್ ದ ವ್ಲಾಗ್ ಹುಡ್ತಿಕ್ಕ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬೈ ಬೈ ಸಿಯಾ